ಪೂರಕ್ಲೆಲ್ಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ ಇನಿ ನಮ ಸೇಮಿಗೆದ ಪಾಯಸ ಮಲ್ಪುನ ತೂಕ ಮುಲ್ಪಯನ್ನು 3 ಸ್ಪೂನ್ ದಾತ್ ನೆಯ್ಯಿ ಪಾಡೊಂದುಲ್ಲೆ ಸೇಮಿಗೆದ ಪಾಯಸ ಗಟ್ಟಿ ಆವನ್ಲಕ್ಕ ಯಾನಿಕ್ಲೆ ಒಂಜಿ ಟ್ರಿಕ್ ಪನೊಂದುಲ್ಲೆ ಮನದಾನಿ ಮುಟದಿಂದಲ ಅವು ಗಟ್ಟಿ ಆಪುಜಿ ತುಲೆ ಮುಲ್ಪಯನ್ನು ಬೀಜ ಪಾಡಿಯ ಒಂದೇನು ಫ್ರೈ ಮಲ್ಪೊಡು ನಿಕುಲ್ ಬೋಡಂಡ ಬಾದಾಮು ದ್ರಾಕ್ಷಿ ಪಾಡೊಲಿ ಒಂದು ಫ್ರೈ ಹಾಕಿನ ನಮ್ಮ ಒಂಜಿ ವಾಟಿಗೆ ದೆತ್ತಿ ಒನ್ಗ ಈತೆ ಅವೇ ಪ್ಯಾನ್ಗೆ ನಮ್ಮ ಸೇಮಿಗೆನ ಪಾಡ್ದು ಮೀಡಿಯಂ ಫ್ಲೇಮ್ಡ್ ನಮ್ಮ ಫ್ರೈ ಮಲ್ಪೊಡು ಸೇಮಿಗೆ ಮಾತ್ರ ಸರಿ ಫ್ರೈ ಆವಡು ಈತೆ ತುಲೆ ಒಂದು ಶೋಕು ಫ್ರೈ ಆಂಡ್ ಈತೆ ನಮ್ಮ ಒಂಜಿ ಪಾತ್ರ ದೀದು ಐಕ್ 1 ಲೀಟರ್ ಪೇರು ದಪ್ಪ ಪೇರು ಐಕ್ ಒಂಜಿ 1/4 ಲೀಟರ್ ದಾತ್ ನೀರು ಪಾಡ್ದು ಸರಿ ಕೊದ್ದೆವಡು ಪೇರನ್ನು ಪೇರು ಸರಿ ಕೊದ್ದೆವಡು ತುಲೆ ಕೊದ್ದೆರೆ ಸ್ಟಾರ್ಟ್ ಆಂಡ್ ನಿಗಲು ಈ ವಿಡಿಯೋನು ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತುಲೆ ನಿಕ್ಲೆ ಮುಲೊಂಜಿಯನ್ನು ಟಿಪ್ಪುಲ ಪನ್ನೊಂದುಲ್ಲೆ ಇದು ತುಲೆ ಒಂದು ನಮ್ಮ ಸೇಮಿಗೆನು ಪಾಡ್ಗ ಫ್ರೈ ಮಲ್ತಿತ್ತಿನ ಉದೇನು ಪಾಡ್ದು ನಮ್ಮ ಮಿಕ್ಸ್ ಮಲ್ಪೊಡು ಎಜಿಂಡ ಸೇಮಿಗೆ ಅಂಚನೆ ಬುಂಡ ಆಡಿಟವು ಗಟ್ಟಿ ಗಟ್ಟಿ ಅದು ಒಂದುಂಡು ಇಂಚ ಸೋಕು ಮಿಕ್ಸ್ ಮಲ್ಪೊಡು ಇತ್ತೆ ತುಲೆ ಒಂದು ಕೊದ್ದೊಂದುಂಡು ಒಂದೊಂಜಿ 2-3 ಕೊದಿ ಬತ್ತಿಗಿನ ನಮ್ಮ ಸಕ್ಕರೆ ಪಾಡುಡು ಒಂಜಿ 200 ಗ್ರಾಮ್ ಯಾವ ಸಕ್ಕರೆ ಬೊಕ ನಿಗಲ ಚೀಪೆ ನಿಗಲೆಗ್ ಹೆಚ್ಚು ಬೋಡ ಕಮ್ಮಿ ಬೋಡ ನಿಗಲ್ ತೂದು ಪಾಡೊನೊಲಿ ತುಲೆ ಇತ್ತೆ ಒಂದೆಲ್ಲ ನಮ್ಮ ಶೋಕು ಬೆರವಡು ಸಕ್ಕರೆ ಪೂರ ಶೋಕು ಕಲರ್ಡ್ ಇತ್ತಲ ತುಲೆ ಒಂಜಿ ಶೋಕು ಕೊದಿ ಬರೋನುಂಡು ನಮ್ಮ ಇತ್ತೆ ಒಂದು ಸೇಮಿಗೆ ಅರ್ಧವಾಸಿ ಬೇಯ್ತುಂಡು ಇತ್ತೆ ನಮ್ಮ ನೆಕ್ಸ್ಟ್ ನೆಕ್ ಬೀಜ ನಮ್ಮ ಫ್ರೈ ಮಲ್ತಿತ್ತಿನ ಪಾಡ್ಗ ನಿಕ್ಲಿಗೆ ಮುಲ್ಪನೆ ಫ್ರೆಂಡ್ಸ್ ಯಾಂತುಲೆ ಒಂಜಿ ಟ್ರಿಕ್ ಪಂಡೆ ಇತ್ತೆ ನಮ್ಮ ಒಂದೇನು ಗ್ಯಾಸ್ ಬಂದ್ ಮಲ್ಪೊಡು ದಾಯ್ ಪಂಡ ಒಂದು ನಮ್ಮ ಸೇಮಿಗೆ ಸರಿ ಬೇಯ್ದಿಜಿ ಒಂಜಿ 3/4 ವಾಸಿ ಬೇಯ್ದುಂಡು ಇತ್ತೆ ನಮ್ಮ ಮುಚ್ಚಲ ಮುಚ್ಚಿ ದಿಯೋಡು ಒಂದೇ ಏನ ಟ್ರಿಕ್ ತುಲೆ ನಿಗುಲು ಇಂಚ ಮಲ್ತಂಡ ಖಂಡಿತ ಪಾಯಸ ನಿಗುಲು ಮನದಾನಿ ಮುಟದಿಂದಲ ಗಟ್ಟಿ ಆಪುಜಿ ಐತೆ ತುಲೆ ನಮ್ಮ ಒಂಜಿ ಅರ್ಧ ಗಂಟೆ ಬೊಡ್ದು 20-30 ನಿಮಿಷ ಬೊಡ್ದು ತೂನಗ ತುಲೆ ಪಾಯಸ ಶೋಕಾದ ದಪ್ಪ ಆದು ಬೇಯ್ದುಂಡು ಸೇಮಿಗೆಲ್ಲ ಸರಿ ಬೇಯ್ತದುಂಡು ತುಲೆ ಇಂಚ ನಿಗುಲು ಪಾಯಸ ಮಲ್ತಂಡ ಖಂಡಿತ ಗಟ್ಟಿ ಆಪುಜಿ ಇಜಿಂಡ ಪಾಯಸ ಮಲ್ತಂಡ ನಮ್ಮ ಹಲ್ವದ ಲಕ್ಕ ಆಪುಂಡು ಇಂಚ ಮಲ್ತಂಡ ಖಂಡಿತ ಪಾಯಸ ಗಟ್ಟಿ ಆಪುಜಿ ತುಲೆ ಶೋಕಾದು ಬೈದುಂಡು ಪಾಯಸದ ತೆಳುಲ ಹದ ಕರೆಕ್ಟ್ ಉಂಡು ಈತ ತೆಳು ಇಪ್ಪೊಡು ಪಾಯಸ ಈತ ತುಲೆ ಮೂಲೆಯನ್ನು ಏಲಕ್ಕಿದ ಪೊಡಿ ಪಾಡ್ಯ ಒಂದೆಲ್ಲ ಶೋಕು ಬೆರವುಗ ನಮ್ಮ ಪಾಯಸ ಒಂದು ಗಟ್ಟಿ ಆಪುಜಿ ಈತೆ ಹದ ಇಪ್ಪುಂಡು ನಿಗುಲು ಮನದಾನಿ ಮುಟದಿಂದಲ ಒಂದು ಗಟ್ಟಿ ಆಪುಜಿ ಪಾಯಸ ನಿಗುಲು ಇಂಚ ಮಲ್ತಂಡ ನಿಕ್ಲಿಗೆ ಇಷ್ಟ ಆಂಡಂದು ಎನ್ನಿವೆ ಇಷ್ಟ ಆಂಡ ಆಯ್ನಾತ್ ಜನಕ್ ಶೇರ್ ಮಲ್ತದು ಸಪೋರ್ಟ್ ಮಲ್ಪಲೆ ನಮ್ಮ ಈ ತುಳು ಚಾನಲ್ಗೆ ಅಂಚನೆ ಕಮೆಂಟ್ ಮಲ್ತದು ನಿಗ್ಲೆ ಎಂಚ ಆಂಡ್ ನಮ್ಮ ಈ ವಿಡಿಯೋ ಪಂದ್ ಪನ್ಲೆ ಬೊಕ ಲೈಕ್ ಕೊರಿಯರೆ ಮರಪೊರ್ಚಿ ಸೇಮಿಗೆದ ಪಾಯಸ ರೆಡಿ ಆಂಡ್ ಖಂಡಿತ ನಿಕುಲ್ ಇಂಚವರ ಮಲ್ತ ನಿಕ್ಲ ಇಲ್ಲದಕ್ಲೆ ಪೂರ ಮಲ್ತು ತಿನ್ಪಲೆ ಖಂಡಿತ ಖುಷಿ ಆಪುಂಡು ಮನದಾನಿ ಮುಟದಿಂದಲ ಗಟ್ಟಿ ಆಪುಜಿ ನಿಕ್ಲೆ ಪೂರಕ್ಲೆಲ್ಲ ಈ ಎನ್ನ ವಿಡಿಯೋ ತೂಯಿನೈಕ್ ಮಸ್ತ್ ಧನ್ಯವಾದ.